ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/10/25 ಬೊಲ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಆತ್ಮರೂಪಿ ಬ್ಯಾಟರಿ 84 ಮೋಟಾರ್ಲೆಡ್ ಬರಪುನ ಕಾರಣ ಡಲ್ ಆದು ಬಿಡ್ತುಂಡು. ಇದೈನು ನೆನಪುದ ಯಾತ್ರೆಡ್ದು ಚಾರ್ಜ್ ಮಲ್ತೊನ್ಲೆ. ಪ್ರಶ್ನೆ: ಬಾಬಾವಾ ಜೋಕ್ಲೇನ ಮಸ್ತ್ ಮಸ್ತ್ ಭಾಗ್ಯಶಾಲಿలో ಬಂದು ತೆರಿವೆರು. ಉತ್ತರ: ಏರೆಗು ಹೂವಿ ಜಂಜಾಟ ಇಜ್ಜೋ ನಿರ್ಬಂಧನಾದುಪ್ಪೆರೋ ಅಂಚಿನ ಜೋಕ್ಲೆಗ್ ಬಾಬಾ ಪನ್ಪೆರು. ನಿಕ್ಲು ಮಸ್ತ್ ಮಸ್ತ್ ಭಾಗ್ಯಶಾಲಿ ಆದುಲ್ಲರು. ನಿಕ್ಲು ನೆನಪುಡಿತು ತಮ್ಮ ಬ್ಯಾಟರಿನ ಫುಲ್ ಚಾರ್ಜ್ ಮಲ್ತೊನೊಲಿ. ಒಂಜಿ ವೇಳೆ ಕೇವಲ ಜ್ಞಾನವನ್ನು ತೆರಿಪವರು ಯೋಗ ಇಜ್ಜಿ ಬಂದಿತ್ತಂಡ ಬಾನ ನಾಟುಚಿ. ಭಲೆ ಈ ರೇತಾಂಡಲ ನಶೆಡ್ದು ತಮ್ಮ ಅನುಭವನ ತೆರಿಪವಲಿ ಅಂಡ ಸ್ವಯಂಡು ಧಾರಣ ಇಜ್ಜಿ ಬಂದಿತ್ತಂಡ ಮನಸ್ಸು ತಿನ್ನೊಂದುಪ್ಪುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲ ಪ್ರತಿ ಆತ್ಮಿಕ ಬಾಬಾ ತೆರಿಪವರು. ಆತ್ಮಿಕ ಬಾಬನ ಪುದರುದಾದ ಶಿವಬಾಬಾ ಆರು ಭಗವಂತ ಬೇಹದ್ದದ ಅಪ್ಪ ಅದುಲ್ಲಿರು. ಮನುಷ್ಯರಿಗೆ ಫಲ ಬೇಹದ್ದದ ಅಪ್ಪ ಅತ್ತಂಡ ಈಶ್ವರ ಅತ್ತಂಡ ಭಗವಂತೆ ಬಂದಲೆ ಪೆರೆ ಸಾಧ್ಯ ಹೆಚ್ಚಿ. ಭಲೆ ಮಸ್ತ್ ಜನ ಅಕ್ಲೆಗ್ ಶಿವ ಪಂದ್ ಪುದರ್ನ ದೀವಣ್ವಿರು ಅಂಡ ಅಕ್ಲು ಮಾತ್ರಲ ದೇಹದಾರಿ ಆದುಲ್ಲೇರು. ಆಯ್ನಿಡ್ದವರ ಅಕ್ಲೆಗ್ ಭಗವಂತೆ ಬಂದ್ ಪನ್ಪುಜೇರು. ಇನ್ನೇನು ಬಾಬನೆ ಜೋಕ್ಲೆಗ್ ತೆರಿಪೋರು. ಯಾನ್ ಎರಡ ಪ್ರವೇಶ ಮಲ್ತದೇನೋ ಅಕ್ಲು ನಾವು ಇಂದು ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು. ನಿಕುಲ್ ಮೇರೆಗೆ ಭಗವಂತೆ ಪಂದ್ ದಯಗ ಪನ್ಪರ ಬಂದು ನಿಕುಲ್ನೊಟ್ಟಿಗೆ ಕೆಲವರಿಗೆ ಏನ್ವಿರು. ಬಾಬಾ ಸುರುಕೆ ತೆರಿಪದಿರು. ಹೂವೇ ಸ್ಥೂಲ ಅತ್ತಂಡ ಸೂಕ್ಷ್ಮ ದೇಹದಾರಿಲೆಗ್ ಭಗವಂತೆ ಬಂದು ಪಣಿಯರೆ ಸಾಧ್ಯ ಹೆಚ್ಚಿ. ಸೂಕ್ಷ್ಮ ದೇಹದಾರಿಲೋ ಸೂಕ್ಷ್ಮವತನ ವಾಸಿಯಾದಪ್ಪೇರು. ಆಕಲೆಗ್ ದೇವತೆಲು ಬಂದು ಪನುಡಾಪುಂಡು. ಸರ್ವ ಶ್ರೇಷ್ಠ ಭಗವಂತೆ ಪರಮಪಿತನೆ ಆದುಲ್ಲೇರು. ಆರ್ನ ಪುದರ್ಲ ಶ್ರೇಷ್ಠ ಧಾಮಲ ಶ್ರೇಷ್ಠವಾದುಂಡು. ಬಾಬಾ ಮಾತ ಆತ್ಮದ ಸಹಿತ ಅಲ್ಪ ನಿವಾಸ ಮಲ್ಪೇರು. ಅರ್ನ ಕುಲ್ಲುನ ಲವ ಶ್ರೇಷ್ಠವಾದುಂಡು. ವಾಸ್ತವಡರೆಗು ಕುಲ್ಲುನಂಚಿನ ಸ್ಥಾನ ಇಚ್ಚಿ. ಎಂಚ ನಕ್ಷತ್ರಗಳು ಒಲ್ಪ ಆಂಡಲ ಕುಲ್ದುಪ್ಪುಂಡೆ ಉಂತುದುಪ್ಪುಂಡತ್ತೆ. ನಿಕ್ಲ ಆತ್ಮಲ್ಲ ಸಹ ತಮ್ಮ ಶಕ್ತಿ ಅಲ್ಪ ಪೋದು ಉಂತುವರು. ನಿಕ್ಲಿಗೆ ಇಂಚಿನ ಶಕ್ತಿ ತಿಕ್ಕೊಂಡು ನಿಕ್ಲ ಅಲ್ಪ ಪೋದು ಉಂತುವರು. ಬಾಬನ ಪುದರೆ ಆದುಂಡು ಸರ್ವಶಕ್ತಿವಂತ. ಅರಿದು ಶಕ್ತಿ ತಿಕ್ಕೊಂಡು ಆತ್ಮ ಅರಿನು ನೆನಪು ಮಲ್ಪುಂಡು. ಆಯ್ನ ಹಿಡ್ದವರ ಬ್ಯಾಟರಿ ಚಾರ್ಜ್ ಆಪುಂಡು. ಎಂಚ ಮೋಟಾರ್ಡು ಬ್ಯಾಟರಿ ಇಪ್ಪುಂಡು. ಆಯ್ತ ಶಕ್ತಿ ಇರ್ದೆ ಮೋಟಾರ್ ನಡಪುಂಡು. ಬ್ಯಾಟರಿಡ್ ಕರೆಂಟ್ ಜಿಂಜುಂಡು. ಕುಡಾವು ನಡತ್ತೊಂದು ಖಾಲಿ ಆದು ಬಿಡ್ಕೊಂಡು ಅಪಗ ಕೂಡ ಆ ಬ್ಯಾಟರಿನ ಮೈನ್ ಪವರ್ದು ಚಾರ್ಜ್ ಮಲ್ತದು ಮೋಟಾರ್ದು ಪಾಡುವೆರು. ಅವು ಹದ್ದದ ಪಾತೆರ ಆಡ್ದುಂಡು. ಇಂದು ಬೇಹದ್ದದ ಪಾತೆರ ಆದುಂಡು. ನಿಕ್ಲ ಬ್ಯಾಟರಿ 5,000 ವರ್ಷ ಮುಟ್ಟಲ ನಡಪುಂಡು. ನಡತ್ತೊಂದು ಕೂಡ ಐಟ್ ಶಕ್ತಿ ಕಡಿಮೆಯಾದ ಬಿಡ್ಕೊಂಡು ವರಾನೆ ಸಮಾಪ್ತಿಯಾದ ಉಪ್ಪುಜಿ ಅಲ್ಪ ಸ್ವಲ್ಪ ಶಕ್ತಿ ಉಳಿದುಪ್ಪುಂಡು. ಇಂಚ ಬ್ಯಾಟರಿಡ್ ಬುಲ್ಪು ಮಂದವಾದ ಬಿಡ್ಪುಣತ್ತೆ. ಆತ್ಮನೆ ಈ ಶರೀರದ ಬ್ಯಾಟರಿ ಆದುಂಡು. ಇಂದು ಸಹ ಚಾರ್ಜ್ ಕಡಿಮೆಯಾದ ಬಿಡ್ಕೊಂಡು ಬ್ಯಾಟರಿ ಶರೀರದ್ದು ಬುರ್ದು ಪೋಪುಂಡು ಕೂಡ ರಡ್ಡನೆದವು ಮೂಜನೆದವು ಮೋಟಾರ್ಡ್ ಪೋದು ಸೇರುಂಡು. ಅವು 84 ಮೋಟಾರ್ಡ್ ಪೋಪುಂಡು. ಆಯ್ನಿಡ್ದವರ ಇತ್ತೆ ಬಾಬಾ ತೆರಿಪವರು. ನಿಗುಲು ಏತು ಮಂದ ಬುದ್ಧಿದಕುಲು ಕಲ್ಲು ಬುದ್ಧಿದಕುಲು ಅದು ಬಿಡ್ತಾರೆ. ಇತ್ತೆ ಕೂಡ ನಿಕಲ್ನ ಬ್ಯಾಟರಿನ ಜಿಂಜವನ್ಲೆ. ಬಾಬನ ನೆನಪದವಿನ ಆತ್ಮ ಏಪಲ ಪವಿತ್ರಯರ ಸಾಧ್ಯ ಹೆಜ್ಜಿ ಉರಿಯೇ ಸರ್ವಶಕ್ತಿವಂತ ಬಾಬಾ ಆದುಲ್ಲೇರು. ಆರ್ನೊಟ್ಟಿಗೆ ಬುದ್ಧಿ ಹೋಗೋಣ ದೀವೋಡಾಪುಂಡು. ಯಾನ್ ಏರಾದುಲ್ಲ ಎಂಚೊಲ್ಲ ಎಂಚ ನಿಕುಲು ಆತ್ಮದ ಬ್ಯಾಟರಿ ಖಾಲಿ ಆದುಪ್ಪುಂಡು ಬಂದು ಬಾಬಾ ಆರೇ ಪರಿಚಯನ ಕೊರ್ಪೇರು. ಏನಿತ್ತೆ ನಿಕ್ಲೆಗ್ ಸಲಹೆ ಕೊರ್ಪೆ ಏನನ್ನು ನೆನಪು ಮಲ್ತರಡ ನಿಕ್ಲ ಬ್ಯಾಟರಿ ಸತೋ ಪ್ರಧಾನ ಫಸ್ಟ್ ಕ್ಲಾಸ್ ಆದು ಬಿಡ್ಕೊಂಡು ಪವಿತ್ರ ಎರಡ ಆತ್ಮ 24 ಕ್ಯಾರೆಟ್ ಬಂಗಾರದ ಲೆಕ್ಕ ಆದು ಬಿಡ್ಕೊಂಡು ಈತೆ ನಿಕುಲು ಮೇಣದ ಲೆಕ್ಕ ಆದು ಬಿಡ್ತಾರೆ. ಶಕ್ತಿ ಮಾತಲ ಸಮಾಪ್ತಿ ಆದುಂಡು. ಆ ಶೋಭೆಲ ಇಜ್ಜಿ ಇತ್ತೆ ಬಾಬಾ ನಿಕುಲು ಜೋಕ್ಲಿಗೆ ತೆರಿಪೆಯರು ಮುಖ್ಯ ಪಾತ್ರ ಆದುಂಡು. ಯೋಗುಡೊಕ್ಕ ನಾವು ಬೊಕ್ಕ ಪವಿತ್ರ ನಾವು ಇಚ್ಚೆಂದಿತ್ತಂಡ ಬ್ಯಾಟರಿ ಜಿಂಜುಜಿ ಯೋಗ ಪತ್ತುಜಿ ಭಲೆ
అర్థంబర్ధ జ్ఞానులు మస్తు జనకులు లేరు. జ్ఞానును తెరిపోయిరాండ స్థితి ఇజ్జి ముಲ್ಪ మస్తు ನಶೆಡ್ದು ಅನುಭವಂಲ ತೆರಿಪೋಯಿರಾಂಡ ಯಾನಿ ಎಂಚಿನ ವರ್ಣನೆ ಮಲ್ತೊಂದುಲ್ಲೆ ಆ ಸ್ಥಿತಿ ಅಂತ ಇಜ್ಜಿ ಬಂದು ಮನಸ್ಸು ತಿನ್ನೊಂದುಪ್ಪುಂಡು. ನಲ್ಲ ಕೆಲವರು ಯೋಗಿ ಆತ್ಮಲ್ಲ ಉಳ್ಳೇರು ಬಾಬಾ ಅಂಚಿನ ಜೋಕ್ಲಿಗೆ ಮಸ್ತ್ ಕಡಿಮೆ ಮಹಿಮೆ ಮಲ್ಪೇರು. ಬಾಬಾ ತೆರಿಪೇರು ಜೋಕ್ಲೆ ನಿಕಲು ಮಸ್ತ್ ಮಸ್ತ್ ಭಾಗ್ಯಶಾಲಿ ಆದುಲ್ಲರು. ನಿಕಲಿಗಂತೂ ಆತ ಜಂಜಾಟ ಇಜ್ಜಿ ಏರಿಗೆ ಎಚ್ಚ ಜೋಕುಲು ಉಪ್ಪಿರೋ ಆಕಲಿಗೆ ಬಂಧನಲ್ಲ ಉಪ್ಪುಂಡು. ಬಾಬಾಗೆ ತುಂಜಿ ಜನ ಜೋಕುಲುಲ್ಲೇರು. ಮಹಾತಿರ್ನಲ ಸಂಭಾಲನೆ ಮಲ್ಪೊಡಾಪುಂಡು. ಬಾಬನು ನೆನಪು ಮಲ್ಪೊಡಾಪುಂಡು. ಪ್ರಿಯತಮನ ನೆನಪು ಪಕ್ಕ ಆದು ಬಿಡೋಡು. ಭಕ್ತಿ ಮಾರ್ಗಡು ಹೇ ಭಗವಂತ ಬಂದು ನಿಗ್ಲು ಬಾಬನು ಏತು ನೆನಪು ಮಲ್ತೊಂದು ಬೈದರು. ಸುರುಸುರುಕೆ ಆರ್ನ ಪೂಜೆನೆ ಮಲ್ಪರು. ಸುರುಕು ನಿರಾಕಾರ ಭಗವಂತಗೆ ಮಹಿಮೆ ಮಲ್ಪೇರು. ಆ ಸಮಯಡು ನಿಕಲು ಆತ್ಮಾಭಿಮಾನಿಯಾದ ಉಪ್ಪರು ಬಂದತ್ತು ಆತ್ಮಾಭಿಮಾನಿಯ ಪೂಜೆ ಮಲ್ಪುಜರು. ಬಾಬಾ ತೆರಿಪೇರು ಸುರುಸುರುಕು ಭಕ್ತಿ ಸುರುವಾನಗ ಒರಿ ಶಿವ ಬಾಬನ ಪೂಜೆ ಮಲ್ಪೇರು. ಯಥಾ ರಾಜರಾಣಿ ತಥಾ ಪ್ರಜಾ ಸರ್ವಶ್ರೇಷ್ಠ ಭಗವಂತನೇ ಆದುಲ್ಲೇರು. ಅರೆನೆ ನೆನಪು ಮಲ್ಪಡಾಕೊಂಡು 5 ಬಕ್ಕ ತೀರ್ಥ ಗೇರು ಮಾತ್ರ ಉಳ್ಳೇರು ಪಂಡ ಬ್ರಹ್ಮ ವಿಷ್ಣು ಶಂಕರನ್ಲ ನೆನಪು ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನೇ ನೆನಪು ಮಲ್ಪಡಾಕೊಂಡು ಅಂಡ ಡ್ರಾಮದ ಪಾತ್ರ ಈ ರೀತಿ ಉಂಡು. ನಿಕ್ಲು ತಿರ್ತಿ ಚಪ್ಪರಗಾದು ಬಂದಿತಾದುಲ್ಲರು. ನಿಕ್ಲು ಇಂಚ ತಿರ್ತಿ ಚಪ್ಪರು ಪನ್ಪುರಿನ ಬಾಬಾ ತೆರಿಪೇರು ಆದಿರ್ದು ಅಂತ್ಯ ಮುಟ್ಟಗಲ ಮಿತ್ತಿರ್ದು ತಿರ್ತು ಮುಟ್ಟಗಲ ಪ್ರತಿಯೊಂಜಿ ಪಾತೆರನು ಬಾಬಾ ತೆರಿಪವೇರು. ಭಕ್ತಿಲ ಸಹ ಸುರುಕು ಸತೋ ಪ್ರಧಾನ ಆದಪ್ಪು 5 ಬೊಕ್ಕ ಸತೋ ರಜೋ ತಮೋ ಆಪುಂಡು. ನಿಗ್ಲಿತ್ತೆ ಕೂಡ ಸತೋ ಪ್ರಧಾನ ಆದುಲ್ಲರು. ಮುಲ್ಪನೆ ಪರಿಶ್ರಮ ಉಂಡು ಪವಿತ್ರ ಆವಡಾಪುಂಡು. ನಿಗ್ಲೆನ್ನು ತೂವನ್ಲೆ ಮಾಯೆ ಓಡಿ ಮುಟ್ಟ ಮೋಸ ಮಲ್ತೊಂದಿಜ್ಜತ್ತೆ. ಎಂಕು ವಿಕಾರಿ ದೃಷ್ಟಿಯಂತೂ ಆಪುಜತೆ ಹೂವೆ ಪಾಪದ ಸಂಕಲ್ಪ ಬರ್ಪುಜತೆ. ಪ್ರಜಾಪಿತ ಬ್ರಹ್ಮ ಏಪಲ ಗಾಯನ ಉಂಡು. 5 ಆರ್ನ ಸಂತಾನಿಯರು ಬ್ರಾಹ್ಮಣ ಬ್ರಾಹ್ಮಣಿಯರು ಸಹೋದರ ಸಹೋದರಿಯರ ಆದುಲ್ಲಿರತ್ತೆ. ಮುಲ್ಪದ ಬ್ರಾಹ್ಮಣರ್ಲ ಸಹ ಆಕಲಿನ ಬ್ರಹ್ಮನ ಸಂತಾನಿಯರು ಪಂದಲೆತ್ತುನೇರು. ನಿಕುಲ ಸಹ ಬ್ರಾಹ್ಮಣಿಯರು ಸಹೋದರ ಸಹೋದರಿಯಾದುಲ್ಲರತ್ತೆ. ಕೂಡ ವಿಕಾರ ದೃಷ್ಟಿಯಿಂದ ದೀಪರು ಬ್ರಾಹ್ಮಣರಿಗೆ ನಿಕುಲು ಮಸ್ತ್ ಎಡ್ಡೆ ದೃಷ್ಟಿನು ಕೊರೋಲಿ. ಈತ ನಿಕುಲು ಜೋಕುಲೆ ತೆರಿಯುವಂದರು ಬ್ರಹ್ಮನ ಸಂತಾನ ಬ್ರಾಹ್ಮಣ ಬ್ರಾಹ್ಮಣಿಯಾದ ಕೂಡ ದೇವತೆ ಆಪರು. ಬಾಬಾ ಬತ್ತದು ಬ್ರಾಹ್ಮಣ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೇರು ಪನ್ಪೇರು. ಇಂದು ತೆರಿಯುನಂಚಿನ ಪಾದರತ್ತೆ ಎಂಕ್ಲು ಬ್ರಹ್ಮನ ಸಂತಾನಿಯರು ಸಹೋದರ ಸಹೋದರಿಯಾರು ಆದುಲ್ಲ. 5 ಏಪಲ ಕುದೃಷ್ಟಿ ಉಪ್ಪೆರಬಲ್ಲಿ ಐನ ತಡೆಪೊಡಾಪುಂಡು. ಮುಕುಲ ಸಹ ಎಂಕಲ್ನ ಮಧುರ ಸಹೋದರಿಯಾದುಲ್ಲಿರು ಪನ್ಪುನ ಪ್ರೀತಿ ಬೋಡು. ಎಂಚ ನೆತ್ತೆರು ಸಂಬಂಧಗಳು ಪ್ರೀತಿಪ್ಪುನು ಅಂಚನೆ ಇತ್ತೆ ಅವು ಆತ್ಮಿಕ ಸಂಬಂಧುಡ್ಲ ಬರಡು. ಇಂದಿಟ್ಟು ಮಸ್ತ್ ಮಸ್ತ್ ಪರಿಶ್ರಮ ಉಂಡು. ಇಂದು ಸಹಜ ನೆನಪಾದುಂಡು. ನಿಕ್ಲೆನ ಆತ್ಮ ಅಂದು ತೆರೆದು ಬಾಬನು ನೆನಪು ಮಲ್ಪಡ. ವಿಕಾರಿ ದೃಷ್ಟಿಂದಿಯರೆ ಸಾಧ್ಯ ಇಚ್ಚಿ ಬಾಬಾ ತೆರಿಪದಿರಿ ಈ ಕಣ್ಣುಲು ಮಸ್ತ್ ಮೋಸ ಮಲ್ಪು. ದೃಷ್ಟಿನ ಪರಿವರ್ತನೆ ಮಲ್ಪೊಡಾಪುಂಡು. ಎಂಕ್ಲ ಆತ್ಮ ಆದುಲ್ಲ ಎಂಕ್ಲಿತ್ತೆ ಶಿವ ಬಾಬನ ಜೋಕ್ಲ ಆದುಲ್ಲ. ದತ್ತು ಮಲ್ತಿನಂಚಿನ ಸಹೋದರ ಸಹೋದರಿಯಾದುಲ್ಲ. ಎಂಕುಲು ಎಂಕಲಿನ ಬೀಕೇಲು ಪಂದು ಲೆತುನುವ ಚಲನೆಡು ಅಂತರಂತು ಪುಣತೆ. ಟೀಚರ್ಸ್ನ ಕರ್ತವ್ಯವಾದುಂಡು ತರಗತಿಡು ಮಾತಿರಲ್ಲಕ್ಕಿ ನೋಡು. ಎಂಕ್ಲೆಗ್ ಸಹೋದರ ಸಹೋದರಿನ ದೃಷ್ಟಿ ಉಂಡೆ. ಅತ್ತನೆಂಚಿನ ಆಂಡಲ ಚಂಚಲತೆ ನಡಪುಂಡೆ ಪನ್ಪುಳೆನು ನಿಕುಲು ತೆರಿಯುವಂದರ. ಸತ್ಯ ಬಾಬನ ಎದುರುಡು ಸತ್ಯನು ತಿರಿಪಾಯ್ಜಿ ಸುಳ್ಳು ಪಂಡರಂದೆತ್ತಂಡ ಮಸ್ತ್ ಶಿಕ್ಷೆಯಾಪುಂಡು. ಎಂಚ ನ್ಯಾಯಾಲಯಡು ಪ್ರತಿಜ್ಞೆ ಮಲ್ಪಿರತ್ತೆ. ಸತ್ಯ ಈಶ್ವರ ಬಾಬನ ಎದುರು ಸತ್ಯನೇ ಪಂದು ಐನಡದವರ ಸತ್ಯ ಬಾಬನ ಜೋಕುಲು ಸತ್ಯವಂತ ಆದುಪ್ಪೇರು. ಬಾಬಾ ಸತ್ಯವಾದುಲ್ಲಿರತ್ತೆ. ಅರದು ಸತ್ಯನೇ ತೆರಿಪವೇರು ಒರಿನ ಮಾತಲ ಸತ್ಯವಾದಂದು ಸೃಷ್ಟಿ ನೂತ್ತ ಎನ್ಮ ಪಂದು ಅಕ್ಲಿನ ಲೆತುನೀರು ವಾಸ್ತವಡು ಇಂದು ಮಾಲೆಯತ್ತೆ. ಐನು ಜಪ ಮಲ್ಪೇರು ಎಂಕುಲು ದೈಗ ಐನು ಸ್ಮರಣೆ ಮಲ್ಪ ಪನ್ಪುನಲ ಸಹ ಆಕ್ಲೆಗ್ ಗೊತ್ತಿಚ್ಚಿ. ಬೌದ್ಧರ್ನ ಬೊಕ್ಕ ಕ್ರಿಶ್ಚಿಯನ್ನರ್ನಲ ಮಾಲೆ ಉಪ್ಪುಂಡು. ಪ್ರತಿ ಒರ್ಲ ತಮ್ಮ ಶೈಲಿರ್ದು ಮಾಲೆನ ಜಪ ಮಲ್ಪೇರು. ನಿಕಲು ಜೋಕುಲಿಗಿತ್ತೆ ಜ್ಞಾನ ತಿಕ್ಕದಂಡು ತೆರಿಪದಲೆ ನೂತ ಎನ್ಮದ ಮಾಲೆಡು ಮಿತ್ತುಪ್ಪುನ ಪೂ ನಿರಾಕಾರ ಆದುಲ್ಲೇರು. ಅರೆನೆ ಮಾತೆಲ್ಲ ನೆನಪು ಮಲ್ಪೇರು. ಆರ್ನ ನೆನಪುಡ್ದೆ ಎಂಕುಲು ಸ್ವರ್ಗದ ಪಟ್ಟದ ರಾಣಿಯರು ಪಂಡ ಮಹಾರಾಣಿಯರಪ್ಪ.
ನರರ್ದು ನಾರಾಯಣ ನಾರಿರ್ದು ಲಕ್ಷ್ಮೀ ಅಪ್ಪ ಇಂದು ಸೂರ್ಯವಂಶಿ ಮಕ್ಮಲ್ ಪಂಡ ರೇಷ್ಮೆದ ಪಟ್ಟದ ರಾಣಿಯಾದ ಉಪ್ಪುನವು ಐದು ಬಕ್ಕ ಕಾದಿದ ರಾಣಿಯಾದ ಉಡ್ಪಾರು ಇಂಚಿನ ವಿಚಾರನು ಬುದ್ಧಿಡು ದೀವೊಂದು ಕೂಡ ತೆರಿಪೋಡು ಅಪಗನಿಕಲ ಪುದರು ಪ್ರಸಿದ್ಧ ಆದೊಪ್ಪುನು ಪಾತೆರು ನೆಟ್ಟು ಸಿಂಹಿನಿಯಾಲೆ ನಿಕಲು ಶಿವಶಕ್ತಿ ಸೇನೆಯತ್ತೆ ಮಸ್ತ್ ಪ್ರಕಾರದ ಸೈನ್ಯ ಒಪ್ಪುನತ್ತೆ ಅಲ್ಪಲ ನಿಕಲು ಪೋದ್ದುಲೆ ಎಂಚಿನ ಕಲ್ಪವೇರು ಲಕ್ಷಾಂತರ ಜನ ಪೋಪೆರು ಬಾಬಾ ತೆರಿಪೇರು ವಿಕಾರಿ ದೃಷ್ಟಿ ಮಸ್ತ್ ಮೋಸ ಮಲ್ಪುನಂಚಿನ ಆದುಂಡು ತಮ್ಮ ಸ್ಥಿತಿತ ವರ್ಣನೆ ಮಲ್ಪಡು ಎಂಕುಲು ಇಲ್ಲಲ್ಲಿ ಎಂಚೊಪ್ಪ ಸ್ಥಿತಿತ ಮಿತ್ತುವ ಪ್ರಭಾವ ಊರುಂಡು ಕಂದು ತಮ್ಮ ಅನುಭವವನ್ನು ತೆರಿಪೋಡು ಏದು ಸಮಯನು ಈ ಸ್ಥಿತಿ ಉಪ್ಪೆ ಬಂದು ಧೈರ್ಯನ ದೀವನ್ಲೆ ಬಾಬಾ ತೆರಿಪವೇರು ಶಕ್ತಿಶಾಲಿನೊಟ್ಟಿಗೆ ಮಾಯಲ ಸಹ ಶಕ್ತಿಶಾಲಿಯಾದ ಹೋರಾಟ ಮಲ್ಪುಂಡು ಲಡೈದ ಮೈದಾನತ್ತೆ ಮಾಯೆ ಮಸ್ತ್ ಬಲಶಾಲಿಯಾದುಂಡು ಮಾಯೆ ಪಂಡ ಪಂಚವಿಕಾರುಳು ಕಾಸುಗ ಸಂಪತ್ತು ಬಂದು ಪನೋಡಾಪುಂಡು ಏರ್ನ ಕೈತಲೆ ಹೆಚ್ಚ ಸಂಪತ್ತು ಉಪ್ಪುಂಡು ಅಕುಲು ಹೆಚ್ಚ ಅಜಮಿಲಂಚಿನ ಪಾಪಾತ್ಮ ಅದುಪ್ಪೇರು ಬಾಬಾ ತೆರಿಪೇರು ಸುರುಸುರು ಕೊನಿಕಲು ವೇಶ್ಯರನ್ನು ರಕ್ಷಣೆ ಮಲ್ಪುಲೆ ಅಕುಲು ತಮ್ಮ ಸಂಘವನ್ನು ಕಟ್ಟುವರು ಬಾಬಾ ತೆರಿಪೇರು ಯಾನು ಶಿವಾಲಯದ ಮಾಲೀಕಾದ ಮಲ್ಪೆರ ಬೈದೆ ಇಂದು ಅಂತಿಮ ಜನ್ಮ ಆದುಂಡು ವೇಶ್ಯರಿಗಳ ಸಹ ತೆರಿಪಲಿ ನಿಖಲ ಪುದರ್ದ ಕಾರಣ ಭಾರತದ ಗೌರವ ಇತ್ತೊಂಜಿ ಕಳೆದು ಪೋತುಂಡು ಬಾಬಾ ಶಿವಾಲಯಡು ಲೆತ್ತೊಂದು ಪೈರ ಬೈದೆ ಎಂಗ್ಲು ಶ್ರೀಮತದನುಸಾರ ನಿಖಲ್ನ ಕೈತಲು ಬೈದ ನಿಖಲಿತ್ತ ವಿಶ್ವದ ಮಾಲೀಕಾದ ಬುಡ್ಲೆ ಎಂಕಲ್ನ ತರಹ ಭಾರತದ ಪುದರ್ನು ಪ್ರಖ್ಯಾತ ಮಲ್ಪಲೆ ಎಂಕುಲ್ಲ ಸಹ ಬಾಬನ ನೆನಪು ಮಲ್ತದ ಪವಿತ್ರ ಆವಂದಿಲ್ಲ ಅಂಚನೆ ನಿಕುಲ ಈ ರೀತಿ ಈ ಒಂಜಿ ಜನ್ಮ ಪತಿತ ಕರ್ಮನು ಬುರ್ದು ಬುಡ್ಲೆ ಐತ ಮಿತ್ತಲ ದಯದಜ್ ಪೋಡತ್ತೆ ಅಪಗ ನಿಕಲ ಪುದರ್ ಮಸ್ತ್ ಪ್ರಸಿದ್ಧ ಆದಪ್ಪುನು ಬೇರಡ ಈ ಮೊಕಲ್ಡ ಇಂಚಿನ ಶಕ್ತಿ ಉಂಡು ಇಂಚಿನ ಹಾಲು ಕೆಲಸನು ಮೊಕಲಿರ್ದು ಬುಡ್ಪೈರು ಬಂದು ಮಾತೆರ್ಲ ಪನ್ಪೇರು ಮಾತೆರ್ನ ಸಂಗೊಲುಂಡು ನಿಕುಲ ಸಹ ತಮ್ಮ ಸಂಗೊನು ಮಲ್ತೊಂದು ಸರ್ಕಾರದ್ದು ಇಂಚಿನ ಬೋಡು ಐನು ದೇತನೊಲಿ ಇದು ಇಂಚಿನ ಪತಿತೇರು ಏರು ಭಾರತದ ಪುದರ್ನು ಹಾಲು ಮಲ್ತದೇರೋ ಅಕಲ್ನ ಸೇವೆನ ಮಲ್ಪಲೆ ನಿಕಲ್ನ ಸಂಘ ಮಸ್ತ್ ಒಗ್ಗಟ್ಟಿರ್ದು ಜಿಂಜಿದಪ್ಪುನು 10-12 ಜನ ಸೇರ್ದು ಪೋಡು ತೆರಿಪದು ಕೊರಡು ಎಡ್ಡ ಮಾತೆರ್ಲ ಒಪ್ಪೋಡು ನವ ದಂಪತಿಯುಲ್ಲ ಸಹ ಪೋದು ತೆರಿಪೋಡು ಎಂಕುಲು ಪವಿತ್ರ ಆದುಲ್ಲ ಪವಿತ್ರ ಅಪನಿರ್ದವರನೆ ವಿಶ್ವದ ಮಾಲೀಕ ಆದುಲ್ಲ ಐರ್ದವರ ದಯೆಗೆ ಪವಿತ್ರ ಎರಬಲ್ಲೆ ಬಂದಕ್ಕೆ ನೋಡು ಇಡೀ ಗುಂಪೆ ಪೋದು ಮಸ್ತ್ ನಮ್ರ ತೆರೆದು ಪೋದು ತೆರಿಪೋಡು ಎಂಕುಲು ನಿಖಲಿಗೆ ಪರಮಪಿತ ಪರಮಾತ್ಮನ ಸಂದೇಶನು ಕೊರ್ರೆ ಬೈದ ಇತ್ತ ವಿನಾಶ ಎದುರುಡು ಉಂಟದನ್ನು ಬಾಬಾ ತೆರಿಪವರು ಯಾನು ಮಾತೆರ್ನಲ್ಲ ಉದ್ಧಾರಣ ಮಲ್ಪೆರೆ ಬೈದೆ ನಿಕುಲ ಸಹ ಈ ಒಂಜಿ ಜನ್ಮ ಪೋಡ್ಚಿ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಎಂಕುಲ್ನವೇ ತನು ಮನ ಧನವದ್ದು ಸೇವೆ ಮಲ್ಪ ಎಂಕುಲು ಭಿಕ್ಷೆನು ನಟ್ಟುಜ ಈಶ್ವರನ ಜೋಕ್ಲಾದುಲ್ಲ ಪನ್ಪುಣೆ ನಿಕುಲು ತೆರಿಪೋಲಿ ಇಂಚಿನ ಪ್ಲಾನು ಮಲ್ಪಲೆ ನಿಕುಲು ಸಹಯೋಗ ಕೊರೆ ಸಾಧ್ಯ ಎಜ್ಜಿ ಬಂದತ್ತು ಮಾತೆರ್ಲ ವಾಹು ಪನ್ಪುನಂಚಿನ ಕಾರ್ಯ ಮಲ್ಪಲೆ ಇಂದೆರ್ದು ಸಹಯೋಗ ಕೊರ್ಪುನಂಚಿನಕುಲು ಸಾವಿರಾರು ಜನ ಬರ್ಪೇರು ಇಂಚಿ ತಮ್ಮ ಸಂಘಟನೆ ಮಲ್ತೊಲ್ಲೆ ಮುಖ್ಯವಾಯಿನಕ್ಲೇನ ಆಯ್ಕೆ ಮಲ್ತೊಂದು ಸೆಮಿನಾರ್ ಮಲ್ಪಲೆ ಜೋಕ್ಲೇನು ಸಂಭಾಲನೆ ಮಲ್ಪನಕ್ಲಂತೂ ದುಂಬು ಮಸ್ತ್ ಜನ ಬರ್ಪೇರು ನಿಗ್ಲು ಈಶ್ವರಿ ಸೇವೆ ಡುಪ್ಪುಲೆ ಒರಾಣಿ ಸೇವೆಗಾದು ಉಪ್ಪುನ ವಿಶಾಲ ಹೃದಯವುಡು ಒಂಜಿ ಕಡೆ ಈ ಸೇವೆ ನೊಂಜಿ ಕಡೆ ಗೀತೆದ ಪಾತೆರ ಇನ್ನು ಮಹಾತ ಪಾತೆರನು ಸೇರ್ಸದ ತೆರಿಪಲೆ ಎಂಕುಲು ಲಕ್ಷ್ಮೀನಾರಾಯಣರಾಗಾದೆ ಓದೋದುಲ್ಲರು ಐದವರ ಮುಲ್ಪ ನಿಕುಲು ಜೋಕ್ಲೆಡ ಪರಸ್ಪರ ಮತ ಭೇದ ಬರ್ರವಲ್ಲಿ ಒಂಜಿ ವೇಳೆ ಬಾಬರ್ದು ಹೂವಿಯ ಪಾತೆರನು ಮುಚ್ಚಿದ್ದೀಪರು ಸತ್ಯನು ತಿರಿಪೋಜಿ ಬಂದಾಂಡಲ ಸಹ ನಿಖಲ್ನವೇ ನಷ್ಟ ಮಲ್ತುನರು ನಲ್ಲ ಒಂಜೆಕ್ ನೂದೆತ್ತಾತ ಪಾಪಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಎಂಕುಲು ಮಧುರ ಬಾಬನ ಜೋಕ್ಲಾದುಲ್ಲ ಓರಿಯ ಕೊರಿ ಮಧುರ ಸಹೋದರ ಸಹೋದರಿಯಾದ ಪೊಡಾಪುಂಡು ಏಪಲ ವಿಕಾರದ ದೃಷ್ಟಿಂದಿಯರಬಲ್ಲಿ ದೃಷ್ಟಿಡು ಚಂಚಲತೆ ಎತ್ತಂಡ ಆತ್ಮಿಕ ತಜ್ಞರಿಗೆ ಸತ್ಯಂ ತೆರಿಪೋಡಾಪುಂಡು ರಡ್ಡಿ ಏಪಲ ಪರಸ್ಪರ ಮತಭೇದಡು ಬರ್ರಬಲ್ಲಿ ವಿಶಾಲ ಹೃದಯಾದ ಸೇವೆ ಮಲ್ಪೊಡಾಪುಂಡು ತಮ್ಮ ತನು ಮನ ಧನುರ್ದು ಮಸ್ತ್ ನಮ್ರತೆರ್ದು ಸೇವೆ ಮಲ್ಪುಲೆ
ಮಹಾತೆರೆಗಳ ಬಾಬನ ಪರಿಚಯ ಕೊರಡಾಪನು ವರದಾನ ಪ್ರತಿ ಕರ್ಮ ಚರಿತ್ರದ ರೂಪಡು ಗಾಯನ ಯೋಗ್ಯ ಮಲ್ಪುನಂಚಿನ ಮಹಾನ್ ಆತ್ಮಾಭವ ಮಹಾನಾತ್ಮ ಅಕುಲಾದುಲ್ಲೇರು ಏರ್ನ ಪ್ರತಿ ಸಂಕಲ್ಪ ಪ್ರತಿ ಕರ್ಮ ಮಹಾನಾದೊಪ್ಪುನು ಒಂಜಿ ಸಂಕಲ್ಪಲ ಸಾಧಾರಣ ಅತ್ತನ್ನ ವ್ಯರ್ಥ ಆದೊಪ್ಪುಜೆ ಓವೇ ಕರ್ಮ ಸಾಧಾರಣ ಅತ್ತನ ಅರ್ಥ ಇಜ್ಜಂದಿನ ಆದೊಪ್ಪುಜೆ ಕರ್ಮೇಂದ್ರಿಯದ ಮೂಲಕ ಓವೇ ಕರ್ಮ ಅವಡು ಅತ್ತನ ಅರ್ಥ ಸಹಿತವಾದೊಪ್ಪುಡು ಸಮಯಲ ಸಹ ಮಹಾನ್ ಕಾರ್ಯಡು ಸಫಲ ಆದುಪ್ಪಡು ಅಪ್ಪಗನೆ ಪ್ರತಿಯೊಂಜಿ ಚರಿತ್ರೆ ಗಾಯನ ಯೋಗ್ಯ ಆದುಪ್ಪು ಮಹಾನ್ ಆತ್ಮಲದನೆ ನೆನಪಾಡ್ತ ಹರ್ಷಿತ ಮೂರ್ತಿ ಆಕರ್ಷಣ ಮೂರ್ತಿ ಬೊಕ್ಕ ಅವ್ಯಕ್ತ ಮೂರ್ತಿದ ರೂಪೊಡುಪು ಸ್ಲೋಗನ್ ಮಾನ್ಯತೆದ ಇಚ್ಛೆನು ಬುರ್ದು ಸಮಾನುಡು ಸಿತ ಅಪರಂದಿತ್ತಂಡ ಮಾನ್ಯತೆ ನೀರೆಲ್ದ ಸಮಾನ ಹಿಂಬಾಲನೆ ಮಲ್ತೊಂದು ಬರ್ಪುನು ನಿಕಲ್ನ ಪಿರೋಡು ಬರ್ಪುನು ಅವ್ಯಕ್ತ ಸೂಚನೆ ಸ್ವಯಂನ ಬೊಕ್ಕ ಸರ್ವೀರ್ನ ಪ್ರತಿ ಮನಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪುಲೆ ಓವಿ ಸ್ಥೂಲ ಕಾರ್ಯ ಮಲ್ತೊಂದುಲ ಮನಸ್ಸದ ವೈಬ್ರೇಷನ್ ಪರಡುನ ಸೇವೆನ ಮಲ್ಪುಲೆ ಎಂಚ ಒವ್ವೆ ವ್ಯಾಪಾರಸ್ಥರಿತ್ತೆರಡ ಸ್ವಪ್ನೊಡ್ಲ ತಮ್ಮ ವ್ಯಾಪಾರನೆ ತೂಪಿರ ಅಂಚಿನ ನಿಕಲ ಕೆಲಸವಾದುಂಡು ವಿಶ್ವ ಕಲ್ಯಾಣ ಮಲ್ಪನ ಇಂದು ಎನಿಕಲ್ನ ಉದ್ಯೋಗವಾದುಂಡು ಈ ಉದ್ಯೋಗವನ್ನು ಸ್ಮೃತಿಟ್ಟು ಒಂದು ಸದಾ ಸೇವೆಡು ಬಿಸಿಯಾಲೆ ಒಂಜಿ ವೇಳೆ ಸೇವೆದ ಫಲ ತಿಕ್ಕುಂಡ ಮಾಯಜೀತ ಸಹಜ ಆದುಪ್ಪರು ಐಕಾದು ಯಪಾಂಡಲ ಬುದ್ಧಿಗೆ ಸಮಯ ತಿಕ್ಕುಂಡ ಸೇವೆಡುಪ್ಪುಲೆ ಓಂ ಶಾಂತಿ.